ನಂಬುಲೆ ನಂಬಾದ ಕೊರ್ಪೆ, ನಂಬುಲೆ ನಂಬಾದ ಕೊರ್ಪೆ, ನಂಬುಲೆ ನಂಬಾದ ಕೊರ್ಪೆ. ಏರಾಯಿನ ಕುಲು ಸತ್ಯನೇ ಗತಿ ಧರ್ಮನೇ ಜಯ ಪಂಡದ ಪಂಚರಾತ್ರೆ ಕರ್ತೊಂದಿಪ್ಪೇರ ಅಂಚಿತ್ತಿನ ಕ್ಲಿನ ಮೋವದ ಜಕ್ಕೆಳ್ಳುಕುಳ್ಳಾದ ಅಮೂರ್ತದ ಸಿರಿಮೆರೆ ಕೊರ್ದು ಪಡ್ಡಾಯಿ ಚಾವಡಿದ ಬೋದಿಗೆದ ಕಂಬ ಪೊಲ್ಯಂದಿನಲ್ಕ, ಮಣ್ಣದ ದುಣ್ಣ ಕುಂದಂದಿನಲ್ಕ, ನೀರದ ವರ್ಣ ಪಗರಂದಿನಲ್ಕ, ತೊಟ್ಟಿಲ್ದ ಸರಪೊಳಿ ಕಡ್ಯಂದಿನಲ್ಕ, ಕಂಬುಳದ ಪೂಕರೆ ಮಾಲಂದಿನಲ್ಕ, ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣಡು ಜಿಡೆ ಅರತದ ಕಾಪುರಂಚಿತ್ತನ ಶಕ್ತಿ ನಿಕ್ಲಿನ ತಾಂಕಂಡ ತಮ್ಮಲೆ ಪೆದ್ದಂಡ ಅಪ್ಪೆ ಗೆಂಡದ ಬರ್ಸಪೂರ್ಣ ಅಲವುದ ಕೊಡೆ ಅದು ಕಾತೊಂದು ಬರ್ಪೆ. ಏರಾಯಿ ನಕುಲು ಚೆಂಡನ್ನು ಬುಡ್ದು ಕಂಡೊಡ್ದ ದಂಟೋಡು, ಸ್ಥಳ ಬುಡ್ದು ಬಂಡಿ ಪರಪೊಡು, ಅಂಕ ಕಟ್ಟುಡು ಅಟಸಾಧ್ಯುಡು ಪಂಡದ ಏರಾಯಿ ನಕಲು ಪುಣೆಪೆರ ಅಕ್ಲೆಗ್ ಬಡುದಾಂತಿ ಪೆಟ್ಟು ಬಲ್ಲುದಾಂತಿ ಕಟ್ಟ ಯಾನು ಪಾಡುವೆ. ಕೋಡೆಗೆ ಎನ್ನ ಸತ್ಯನೇ ನೆಗತದಿನಿ, ಇನಿ ಎನ್ನ ಸತ್ಯನೇ ಮೆರೆಪನಿ, ಸೂರ್ಯಚಂದ್ರಾದಿ ಕಾಲೆವರೆ ಮುಟ್ಲೋ ಎನ್ನ ಸತ್ಯನೇ ನೆಗತ್ತು ಬರ್ಪುನೆ, ಅಧರ್ಮನ ಅಳಿಪುವೆ ಧರ್ಮನ ಒರಿಪೆ ಪಣಪುನಂಚೆತ್ತಿನ ತುಳುವ ನೆಲತ ಕಾರ್ಣಿಕದ ಚಿತ್ತೊಳಗೆ ನಮ್ಮ ಮಾತಿರ್ಲ ನೀಟ ಪಡ್ಡ ಬುರ್ಗ ನೀಟ ಪಡ್ಡ ಬುರ್ಗ. ಮತ್ತರ್ಮಿಡೆ ವಾಲಗಾಯಿನಂಚಿತ್ತಿನ ಪೆರ್ಮೆದ ಮಾನಾದಿಗೆದ ಗುರ್ಕರ್ಮೆದ ಬಂದುಳೆಗೆ ನಿಖಿಲ್ನ ಮೋಕೆದ ತುಳುವ ಬುಳ್ಳಿ ದಯಾನಂದ ಕತ್ತಲ್ಸಾರ್ ಎನ ಮಲ್ಲ ಸೊಲ್ಮೇಲಿನ ಸಂದಾಯ್ತ ಮಣ್ತೊಂದುಳ್ಳೆ. ಕತ್ತಲ್ಸಾರದ ಕೋಡಿ ಮೂಲೆಡು ಪುಟ್ಟಿನಂಚಿತ್ತನ ಬಡ ಕುಟುಂಬಡು ಪುಟ್ಟಿನಂಚಿತ್ತನ ವ್ಯಕ್ತಿ ಇನಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂದು ಗುರ್ಕಾರೆ ಆತೆಂದಂಡ ಕಾರಣ ಅವು ತುಳುವಪ್ಪೆ. ಆ ತುಳುವಪ್ಪೆ ಎನ್ನ ನಾಲಾಯ್ದ ಕೊಡಿ ಜಿಡ್ಡೆಡು ಕುಲ್ಲಿನೆಟ್ಟ ಹತ್ರ ಇನ್ನು ಇಡೆವರೆ ಮುಟ್ಟ ಬರ್ರೆ ಆತಂಡು ಐಕೆ ಬೊಡಾದು ಯಾನು ತುಳುವಪ್ಪೆಗೆ ಸೇರಿದಿನಂಚಿತ್ತನ ಮಾತ ಜನಮಾನಿ ಬಂಧುಳೆಗೆ ಐಟ್ಲ ಎಂಗಲ್ನ ಕುಡ್ಲಡೆ ಯಾನ ಪೋದು ಓಲೆ ಕೊರೊಂದಿತ್ತಿನ ಅಕ್ಕೆ ಉಲ್ಲೇರು ಎಂಗಲ್ನ ಎದುರುಡು ಕೊಡಗುದಾರ್ ಭಾರತಿಯಮ್ಮ ಅರ್ಧ ಅದನ ಮೊಬೈಲ್ ಒಕ್ಕೊಂದುಲ್ಲೇರು ಆರೆ ಆರ್ನಡೆ ಯಾನು ಓಲೆ ಕೊರೊಂದಿತ್ತೆ ಅಂದ್ ಕಾಕಜಿತ್ತು ಅಂದಿಳ್ಲೇರು ಆರ್ನಡೆ ಕಾಕಜಿದ ಕೊರಪುನ ಕೆಲಸ ಅಂಚೆ ಇಲಾಖೆ ಕೆಲಸ ಅಂತಂದಿತ್ತೆ ತುಪ್ಪನೆ ಮಾತ ಪರಿಚಯಸ್ಥರುಳ್ಳೇರು ಒರಿಯನ್ ಬಂಡ ಒರಿಯನ ಬಾಕಿ ಆಪುಂಡು ಮಾತ ಭಾರಿ ಸಂತೋಷ ಆಪುಂಡು ದಾಯ ಸಂತೋಷ ಆಪುಂಡು ಕೇಂಡ ಮುರಣದ ದಿನ ಒಂಜಿ ಹಬ್ಬಕ್ಕ ಪ್ರಶಸ್ತಿ ಕೊರ್ಪುನಂಚಿತ್ತನ ಲೇಸ ನಡತನ ಪೂರ ಲಯನ್ಸ್ ಕ್ಲಬ್ ಅಡಿಟ್ಟು ಬರೋದುಂಡು. ಭಾರತದ ಸಂಸ್ಕೃತಿ, ನಮ್ಮ ಕನ್ನಡದ ಸಂಸ್ಕೃತಿ, ತುಳುವ ನೆಲದ ಸಂಸ್ಕೃತಿ ಉಂದೇನು ಪೂರ ಅಂತಾರಾಷ್ಟ್ರೀಯ ಲಯನ್ಸ್ ಸಂಸ್ಥೆ ಮಲ್ಪುನ ಬನ್ನಾಗ ಎಂಕ್ಲಗಂಜಿ ಏತೆ ಹೆಮ್ಮೆ ಅವಡು. ಯಾನು ಮುರಣಿ ಎನ್ನೊಂದಿತ್ತು ಚಾ ಒಂದು ಪೂರ ಮಲ್ಪೇರು ತುಳುನಾಡದಿ ಅಪ್ಪ ಮಲ್ಪೇರು ಅಲ್ಲ ಈನಿ ಮಲ್ತಿರ್ತಲೆ ಏತು ಕೊಂಡಾಟ ಆಪುಂಡು ದಾಕೆಂಡ ಭಾರಿ ಸಂತೋಷ ಆಪುಂಡು. ಮುರಣಿದ ದಿನ ಲಂಚನೆ ಒಂಜಿ ಅದ್ಭುತವಾಯಿನಂಚೆತ್ತನ ಅಬ್ಬಕ್ಕನ ಪ್ರತಿಮೆಗೆ ಒಂಜಿ ಪೂಮಾಲೆ ಪಾಡ್ನೆಟ್ಟ ಒಟ್ಟಿಗೆ ಎನ್ನ ಜನ್ಮ ಕೊರ್ನ ಎನ್ನ ಅಪ್ಪೆಗೆ ಅಬ್ಬಕ್ಕ ಪ್ರಶಸ್ತಿ ಕೊಡ್ತಾನೆ ಲಯನ್ಸ್ ಸಂಸ್ಥೆ ಅವು ಹಿಂಗೆ ಭಾರಿ ಖುಷಿ ಅಂಡ್ ಭಾರಿ ಸಂತೋಷ ಅಂಡ್ ಬಂದುಳೆ ಐಟ್ಲ ಯಾನ ಪೋಪುನಂಚುತ್ತನ ಭಾಗ್ಯ ತಿಕ್ಕದುಂಡು. ಆನೆ ತುಯ್ಯೆ ಒಂಜಿ ನಿಜವಾದ ಒಂದು ಪಿಲಿಕುಲ ಅಂದ ಲಯನ್ ಬಂಡ ಸಿಂಹ ಆತೆ ಲಯನ್ ಬಂಡ ಸಿಂಹ ಹೆಂಗೊಂದು ಹಿಂಗೆ ಇಬ್ಲಿಸ್ ಗೊತ್ತುಜ್ಜಿ ಯಾನಂತ ತುಳುತ್ತಾಯೆ ಲಯನ್ ಬಂಡ ಸಿಂಹ ಅಂಡ ಒಂತೆ ಪಿಲಿಕುಲು ಸಿಂಹಲ ಅಂದನಿಕುಲು ದಾಯ್ಕೆಂಡ ಸಿಂಹ ಅವು ಕಾಡಿದ ಅರಸುಗೆ ಸಿಂಹ ಅವು ಕಾಡಿದ ಅರಸು ಅವು 10 ಪಜ್ಜ ದುಂಪೊಂಡ ಒರುವರ ಪಿರಬಿಜಿರುದು ತೂಪುಂಡು ಯಾನು ಬತ್ತಿನಂచెತ್ತನ ಸಾದಿಡು ಏತು ಕಲ್ಲುಂಡು ಏತು ಮುಳ್ಳುಂಡು ಏತು ಇಷ್ಟ ಉಂಡು ಏತು ಕಷ್ಟ ಉಂಡು ಏತು ನಷ್ಟ ಉಂಡು ಹೊರ ಪಿರಬಿಜಿರುದು ತೂಪುಂಡಿಗೆ ಖಾಲಿ ಸೊಡ್ಡು ಮಾತ್ರ ತಿರ್ಗುನು ಸರ್ವ ತಿರ್ಗುಜಿ ಹೊರ ಸೊಡ್ಡು ತಿರ್ಗ ತೂಪುಂಡಿಗೆ ಐಕ ಪ್ರಾಜ್ಞರು ಸಿಂಹಾವಲೋಕನ ಕ್ರಮ ಅಂದು ಪಂತೇನೆ. ಅಂಚಿತ್ತಿನ ಇಡೀ ಲಯನ್ಸ್ ಕ್ಲಬ್ದ ಎಂಕಲ್ನ ಗೀತಾ ಪ್ರಕಾಶರು ಒಂಜಿ ಗವರ್ನರ್ ಆಯಿಬೊಕ್ಕ ವರ ಈ ಸಿಂಹಲಪುರ ವರ ಪಿರ್ಗುತ್ತುದು ಸಿಂಹಾವಲೋಕನ ಮಲ್ತಂದಂಡ ಅವು ಮಲ್ತಿನಂಚಿತ್ತನ ಸಾಧನೆ ಬಂಗಾರದ ಅಚ್ಚರುಡು ಚರಿತ್ರೆಡು ಬರೆದೀಪುನಂಚಿತ್ತನ ದಾಖಲೆ ಐಕಬೋಡಾದಿ ಲಯನ್ಸ್ ಕ್ಲಬ್ಗೂ ಒಂಜಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂಜಿ ಸರಕಾರದ ಪ್ರತಿನಿಧಿಯಾದ ಯಾನ ಮಲ್ಲ ಸೊಲ್ಮೇಲಿನ ಸಂದಾಯ್ತ ಮಂತಂದುಳ್ಳೆ. ಬಂದುಳೆ ಇನಿ ಬಚ್ಚಿರೆ ಏತ್ ಪೊರ್ಲುದ ಪುದರೆ ಒಂದು ನಾಗಲೋಕದ ಸೊತ್ತು ಒಂದು ತುಳುವನಾಡದ ನುಡಿಕಟ್ಟುಡುಂಡು. ಆನಿದ ಕಾಲುಡು ಸುಗ್ಗಿದ ದಿನಮನ ಬನ್ನಗ ಕಂಡದ ಕರೆಮೆದಿ ಕೆತ್ತದಿರು ಕೇನ್ಲೆ ಸುಗ್ಗಿದ ದಿನಮನ ಬನ್ನಗ ಕಂಡದ ಕರೆಮೆದಿ ಕೆತ್ತದಿರು ಪಗ್ಗುದ ದಿನಮಾನ ಬನ್ನಗ ನಡುಟು ನಾಲೇರು ಮಾದದಿರು ಬೇಷ್ಯದ ದಿನಮಾನ ಬನ್ನಗ ಕೋಡಿಡು ಕೈಬಿತ್ತು ಪಾಡ್ದಿರು ಸುಗ್ಗಿದ ದಿನಮನ ಬನ್ನಗ ಕಂಡದ ಕರೆಮೆತ್ತಿ ಕೆತ್ತದಿರು ಬೇಷದ ದಿನಮನ ಬನ್ನಗ ನಡುಟು ನಾಲೇರು ಬಾದದಿರು ಕೋಡಿಡು ಕೈಬಿತ್ತು ಪಾಡದಿರು ಒಂಜಿ ಬಿತ್ತಿಗೆ ಸಾವಿರ ಮಾಡ ಪುಟ್ಟೋನು ಬನ್ನಗ ಕಳುವೆರೆ ಕಂಡುಕೊಳ ಹೆಚ್ಚಾಂಡು ದೈವಳ ಸಾಯ ಕಮ್ಮಿಯಾಂಡು ಕಳುವೆರೆ ಕಡತಿಂಚಿ ದೈವನು ಕೊಂಡು ಬರಡು ಪಂಡದು ಮಂಜು ಪೂಂಜೇರು ಪಿದಡುವೆರು ಬಿರ್ಮನ ಬಾಳುಲ್ ನಡೆ ಪೋಪೆರು ಬಿರ್ಮನ ಬಾಳುಲ್ ನಡೆ ಪೋನಗ ಬಾಳೊಲಿ ಭಜನದ ಪಿಲಿದೈವ ಪಿಲ್ಚಂಡಿನ ಕೊರಡೊಂದು ಬನ್ನಗ ಆರುವರ ಕೊಣೈನಂಚಿತ್ತಿನ ಮಿತ್ತು ತುಯಿನಂಚಿತ್ತಿನ ಸೊಡ್ಡುನು ತಿತ್ತಂಗವಜರು ಅಪಗ ತಾನು ಕೊನೆಯಿನಂಚಿತ್ತನ ಕೈತ ಕೈಕುರೆ ಮಾರದು ಮುನ್ನಿಡು ಮರಣ ವರಣೊಚ್ಚಿ ಕಟ್ಟದು ಕೆಕ್ಕಿಲದ ಕೀಲಬಂದಿ ಮಾರದು ಗಿಳಿಯೊಂಜಿ ಚಿರವುಡು ಏಳುನೂದು ವರಣ ಗಂಟು ಕಟ್ಟೊಂದು ಪೋದು ಈ ಪಣವನು ಆರ್ನ ಸೆರಂಗಿಗೆ ಪಾನ್ನಗ ಪಣವುದ ಮಿತ್ತು ಮೋಕೆ ಹೆಚ್ಚಾದ ದೈವದ ಮಿತ್ತು ಮೋಕೆ ಕಮ್ಮಿ ಆದ ತಾರೆಗೆ ಪೋತಿಂಚಿನ ಪಂಚೋಲಿ ಬಚ್ಚಿರೆ ಕೇನ್ಲೆ ತಾರೆಗೆ ಪೋತಿಂಚಿ ಪಂಚೋಲಿ ಬಚ್ಚಿರೆ ಕಂಗಿಗೆ ಪೋತಿಂಚಿ ಮುಂಡೋಲಿ ಬಚ್ಚಿರನ ಕನತದು ಆ ಪಿಲಿತ ಬೈರೂಪು ಬರೆದು ಅವೇನು ಮೇರ್ನ ಸೆರಂಗಿಗೆ ಪಾರ್ದು ಪನ್ಪಿರು ಅಂಚಿಂಚಿ ಮಗರಡ ದುಂಬು ಪಿರ ತೂವಡ ತುಯಿನಂಚಿತ್ತ ನಡಕೆ ಪಿರ ತಿರ್ಗದು ತೂವಡ ಉನೆನ ಪತೊಂದು ಪೋಲ ಎನ್ನಿನ ಕಾರ್ಯ ಜಯ ಆಪುಂಡು. ತುಲೆ ಒಂಜಿ ಪಂಚೋಲಿ ಬಚ್ಚಿರೆಗೆ ಏತ ತಾಕತ್ತುಂಡು ಒಂಜಿ ದೈವನು ಒಂಜಿ ಸತ್ಯನು ಸಾಕ್ಷಾತ್ಕಾರ ಮಲಪನಂಚಿತ್ತನ ಶಕ್ತಿ ಆ ಪಂಚೋಲಿ ಬಚ್ಚಿರೆಗುಂಡು. ಇನಿ ನಮ ಮಸ್ತ್ ತಾಂಬೂಲ ಪ್ರಶ್ನೆల ತೂಪ ತಾಂಬೂಲ ಪ್ರಶ್ನೆನ ಪೋಪಿನಂಚಿತ್ತನ ತೂಯರೆ ಪೋಪುನಂಚಿತ್ತನ ಪೊರ್ತುಡು ನಮ ಆ ಒಂಜಿ ನೋಟ ನಿಮಿತ್ತ ಪಣಪುನಂಚಿತ್ತನ ಬಂಡ ಬಲ್ಯಾಯರ್ ನಕಲನಡೆ ಪೋನಗ ಅತ್ತಂಡ ಜ್ಯೋತಿಷ್ಯರ ನಕಲನಡೆ ಪೋನಗ ನಿಕುಲು ಪೋಯಿನಂಚಿತ್ತನ ಶಕುನ ವಾಹನದ ಶಕುನ ನಿಕುಲು ನಡತಿನಂಚಿತ್ತನ ಶಕುನ ನಿಕಲ್ನ ಶ್ವಾಸದ ಶಕುನ ನೆಕ್ ಇಡ ನೆಕ್ ಪಿಂಗಳ ವಾ ಮರ್ಗಿಲ್ಡ್ ಶ್ವಾಸದೆಪ್ಪರೆ ಐತ ಶಕುನ ಉದೇನ ಪೂರ ಲೆಕ್ಕಾಚಾರ ಪಾಡ್ದು ನಿಕುಲು ಬಲ್ಯಾಯ ಬಲಿಮೆ ಪನ್ಪುನಂಚಿತ್ತನ ಕ್ರಮ ಉಂಡು. ಆಂಡ ಅವೇ ದೈವದ ಕೊಡಿಯಡಿಟ್ಟು ದೈವ ಪಣ್ಪಿನ ಶಕುನ ಬಚ್ಚಿರೆ ಕಂಕನೆ ಬೂರ್ಣೊಂಜಿ ಶಕುನ ಮರಂಕನೆ ಬೂರ್ಣೊಂಜಿ ಶಕುನ ಏತ್ ಅದ್ಭುತ ಕೆಂಡ ಕಾಲಿ ಬಚ್ಚಿರದ ಕಂಕನೆ ಮರಂಕನೆಡು ಇಡೀ ಕುಟುಂಬದ ತೆಟ್ಟುನ ರಟ್ಟಾದು ಪೊಟ್ಟುನು ಬರಿಕೊಂದಾದು ಸತ್ಯನು ನೆಗಪವನಂಚಿತ್ತನ ಸಾಕ್ಷಾತ್ಕಾರ ಆಪುಣೊಂದಿತ್ತಂಡ ಈ ಬಚ್ಚಿರೆಗು ಅಂಚಿತ್ತಿನ ಬಚ್ಚಿರದ ಪುರಾಪುಡು ತುಳುವನಾಡು ನೆಗತ ಬರನುಂಡು. ಆನಿದ ಕಾಲುಡು ನಾಗಲೋಕೊರ್ದು ನಾಗೆ ಈ ಪಂಚೋಲಿ ಬಚ್ಚಿರಿನ ಪತೊಂದು ಬನ್ನಗ ಐತ ಕಡೆ ಕೊಡಿನ ಮಡಿತು ತುಲೆ ಬಾರಿ ಶೋಕುಂಡು ಈ ಕಡೆ ಕೊಡಿ ನಿಂಚ ಮರ್ತದೆ ಕೂಲಿಡು ತುಚೊಂದು ಬರ್ಪಿನಿಗೆ ಈ ಕಡೆ ಕೊಡಿನ ಮಡಿತದೆ ಕೂಲಿಡು ತುಚೊಂದು ಬರ್ಪಿನಿಗೆ ಐಕ್ ಬಚ್ಚಿರ ತಿನ್ನಗ ಅವೆನ ಇಂಚ ಮರ್ತದೆ ಕಡೆನ ಕಿನ್ಕುನು ಕೊಡಿನ ಕಿನ್ಕುನು ಅವೆನ ದಕ್ಕುನು ಇಜ್ಜಿಂಡ ಅವು ಈಸಾ ಅಂದ ಬಣ್ಪೇರು. ಕೆಲವು ಜನ ಅವೆನ ದೆತ್ತದೆ ಇಡ ಕೆನ್ನಿಗೆ ಪತ್ತಾಯರುಂಡು ದಾಯೊಂದೇನ ಪಡೊಂದುಳ್ಳೆ ಕೆನ್ನಗ ಬಚ್ಚಿರೆಗ ಆತ ತಾಕತ್ತುಂಡು. ಎಕಡೆ ಬಾರಿ ಪೊರ್ಲ ಕಂಟಡು ಸುಗಿಪು ಸುಗಿತೇರು ದೇವರನ ಭಾಗವತಿಗೇಡು ಅರೆಗೆ ಒಂಜಿ ಬಾಯಿದ ನೆಟೆ ಉಳಾಯಿಡು ಒಂಜಿ ಮುದ್ದೆ ಬಚ್ಚಿರದ ಕೊಜಂಟಿ ಇತ್ತಂಡ ಐತ ರಸ ಕಂಟೆಳ್ಳಿತ್ತಂಡ ಆರು ಬಲಿಪೇರ್ನ ಅತ್ತಂಡ ನನ್ನೋರೇನ ಬೋಕನ್ ಏರ್ನ ಸ್ವರಲ ಅರೆಗೆ ಲಕ್ಕ ಏರೆ ಸಾಧ್ಯತೆ ಉಂಡು. ಯಾಕಂಡ ಬಚ್ಚಿರೆಗೆ ಒಂಜಿ ಸ್ವರಭಾರ ಲಕ್ಕವನಂಚಿತ್ತನ ತಾಕತ್ತುಂಡು. ಇನಿ ಬಚ್ಚಿರೆ ಐತೊಟ್ಟಿಗೆ ನಮ್ಮ ಬಾರಿ ಪೊರ್ಲ ಕಂಟಡು ಪುರ್ಪ ಅರಲ್ತ ಕಲ್ಪವೃಕ್ಷದ ಪುರ್ಪ ಯಾನೊಂಜಿ ಸೂಚನೆ ಕೊರ್ಪನಿ ಸಂಘಟಕರಿಗೆ ನನ್ನ ದುಂಬುಗು ಕೆಲವೊಂಜಿ ಯಾನ ಕೆಲವು ದೈವಸ್ಥಾನಗೂ ಪೋಪನೆ ಒಂಜಿ ಪಿಂಗಾರ ಬೊಕ್ಕೊಂಜಿ ತಾರೆದ ಪಿಂಗಾರ ನೆಕ್ ತಾರೆದ ಪಿಂಗಾರ ಒಂದು ನಂಗೆ ಮದಿಮೆ ಮೆಲ್ಲಿಗೆ ಒಂದು ಭಾರಿ ಮುಹೂರ್ತ ಒಂದು ಬೋಡೆ ಬೋಡು ಒಂದೇನು ದುಂಬೆ ತಿಗುಪೆರೆ ಬಲ್ಲಿ ಅವೇನ ಅಪ್ಪಗನೇ ತಿಗುತ್ತದು ಪೂ ಅರಲ್ತದ ಕುರ್ಕದ ಐಕದಿ ಓಡು ಅಪ್ಪಗನೇ ತಿಗುಪೋಡು ಪಿಂಗಾರ ಲಂಚನೆ ಕೆಲವು ಕಡೆ ಪಿಂಗಾರನ ಎಗುತ್ತದು ಎಗುತ್ತದು ಕೊರ್ಪಿನುಂಡು ಅವನು ಮಾರುಣ ಕ್ರಮನು ತಪ್ಪು ದಾಯ ತಪ್ಪು ಕೆಂಡ ಜಗತ್ತಡಿ ತುಂಬಿ ಮುಟ್ಟಂದಿನಂಚಿತ್ತಿನ ಪುರ್ಪ ಓವು ತುಂಬಿ ಮುಟ್ಟಂದಿನ ಪುರ್ಪ ತುಂಬಿ ಮಡೆಪಾಡಂದಿನ ಪುರ್ಪ ಇತ್ತಂಡ ಅವು ತಾರೆದ ಪಿಂಗಾರಲ ಕಂಗದ ಪಿಂಗಾರ ಪಿಂಗಾರ ಮಾತ್ರ ತುಂಬಿ ಮುಟ್ಟಂದಿನ ಪುರ್ಪ ಐಕ್ ಬೋಡಾದು ಎಡ್ಡೆ ಮೆಲ್ಲಿಗೆ ಅವೇನು ಗಲಸುನು ಐಕ್ ಬೋಡಾದು ಬಜ್ಜೆಯಿನ ಲಚಿಮಿ ಪಣ್ಪಿನಿ ಒಂಜಿ ಕಣ್ಣದ ಲಚಿಮಿಯಿಂದ ಅವೇನು ಲೆಪ್ಪುನ ಐಕ್ ಅಂಚಾದು ಇನಿತ ದಿನ ಭಾರಿ ಎಡ್ಡೆ ತುಳುನಾಡದ ಸಂಸ್ಕೃತಿದ ಅನ್ವಯ ಈ ಲೇಸನ್ ನಿಕಲು ಕಟ್ಟಿದ್ದಾರೆ ನಿಕಲ ಕಲ್ಪನೆಗೆ ನೂದು ನಮಸ್ಕಾರ. ಐತೊಟ್ಟಿಗೆ ಒಂಜಿ ಎಲ್ಲ ಬಿರ್ಸಾದಿಗೆಲ್ಲ ಗೊಬ್ಬದಾರೆ ದಾದ ಬಿರ್ಸಾದಿಗೆ ಗೆಂಡ ಬಚ್ಚಿರನ ಅತಿ ಸುಲಾಬುಡು ಮೊಡೆಯರೆ ಆಪುಜಿ ದೊಂಪ ಬಾಡ್ರೆ ಆಪುಜಿ ಐಕ್ ಬೋಡಾದು ಎಡ್ಡೆ ಮುಂಚಿ ಅಪಂಡ ನಮಗಲಸುನ ಮುಂಚಿ ಹಾಲಂದು ಲೆಕ್ಕತ್ತಿ ಸರಿಯತ್ತೆ ನಮಗಲಸುನ ಈ ಕೆಂಪು ಉದ್ದೆ ಮುಂಚಿ ಉದ್ದೆ ಮುಂಚಿ ಅವ ಹಾಲಂದು ಲೆಕ್ಕ ದಾಯ ಉಂದೇನು ಎಡ್ಡೆ ಮುಂಚಿ ಬಂತೀನಿ ನಮ್ಮ ದುಂಬು ದಕಲು ದುಂಬು ಕಜಿಪುಗು ಗಳಸೊಂತಿನಂಚಿತ್ತಿನ ಶ್ರೇಷ್ಠ ಮುಂಚಿ ನಮ್ಮ ಮುಂಚಿ ಪೋರ್ಚುಗೀಸರ ಬತ್ತೊಂದು ದೋಚೊಂದು ಬೋಯಿರ ಆ ಪ್ರಶ್ನೆ ಬೇತೆ ಆಂಡ ಇನಿತ ದಿನ ಆ ಎಡೆ ಮುಂಚಿದ ತಪ್ಪುನೇ ಬಚ್ಚಿರದ ತಪ್ಪು ಲೆಕ್ಕ ಏತು ಪೊರ್ಲು ಕೊಂಡಾಟದ ಗೋಡಿ ಅದು ಅವನಂಜಿ ಐಸಿರ ಕೊಡ್ತಾರೆ ಎಡೆ ಮುಂಚಿ ಸಾಮಾನ್ಯದ ಕೊಡಿಟ್ಟು ಬಚ್ಚಿರಂಡು ಮಿತ್ತಡು ಪಂಡ್ಪುನೆ ಅಂಚಂದವು ಮಹತ್ವದ ಕಮ್ಮಿ ಅತ್ತು. ಎಡಮುಂಚಿ ಕತ್ತಲ್ ಸಾರಿತ ಪಾತಿರ್ದು ಕಂಟೆಯಲ್ಲಿ ಕೆರೆತಂಡು ಎಡೆಮುಂಚಿದ ಕಸಾಯನೆ ಬರೋಡು. ಎಡೆಮುಂಚಿನಂಕ್ ಕಂಠ ಸಿರಿನ ಕೊರ್ಪುನೆ ಭಜನೆ ಪರೋಡು ನಂಡ, ಎಡೆಮುಂಚಿದ ಕಸಾಯ ಬರೋಡು, ಸೀತ ಜ್ವರನ ಗಿಡ ಪೋಡು ನಂಡ, ಅವೇ ಬೋಡು. ಅಂಚಿತ್ತಿನ ಮಾತೆಲ್ಲ ಗೋಡಿಯಾದು. ಐರ್ದಲ ಮುಖ್ಯವಾದ ತುಲೆ ತುಳುವನಾಡದ ಸಂಸ್ಕೃತಿ ಒಂಜಿ ತುಡರದ ಒಂಜಿ ಕಂಬದ ಐಸಿರ ತುಲೆ ಏತ್ ಪೊರ್ಲು. ಆ ಪೊರ್ಲು ಏವಾ ಕಲೆಗಾರಿಕೆಗಳ ಸಾಟಿ ಉಂಡ. ಒಂಜಿ ವೇದಿಕೆ ರಡ್ಡು ಚಕ್ರದ ಪೊರ್ಲು ತುಲೆ, ವೇದಿಕೆದ ಅಲಂಕಾರ ತುಲೆ, ನೆತ್ತ ಅಲಂಕಾರ ತುಲೆ. ತುಳುನಾಡದ ಜನಪದ ಪರಂಪರೆನ ಭಾರಿ ಅದ್ಭುತವಾದ ಮೇಳಸೋನಂಚಿತ್ತನ ಕೆಲಸ. ಇನಿ ಮೂಲಿತ್ತಿನಂಚಿತ್ತನ ಕಿನ್ನಿ ಕಿನ್ನಿ ಅನ್ನ ಮರಮಳಲ್ಲು ಕುಲೊಂದೇರು ಎದುರು ಕಿನ್ನಿ ಕಿನ್ನಿ ಜೋಕ್ಲು ಕುಲೊಂದೇರು ಉನೇನು ತುದ್ದು ದಾದಂದು ಕೇಂದ್ರ ಅವು ದಂಟೆಯರ್ನ ಮಂಡೆ ಬುಡಪುನ ಅವು ಉಜ್ಜೇರು ಮಗ ಅಂದ ಬಕ್ಕಂಡ ಉಜ್ಜೇರು ಬಂಡದಾದ ಅಜ್ಜೇರು ಬಂಡದಾದ ಕೇನ್ನಂಚಿತ್ತನ ಕ್ರಮ. ಅವು ನಮ್ಮ ಬಾರಿನದೆತ್ತದ ಅರಿಮಲ್ಪನಂಚಿತ್ತಿನ ಸೊತ್ತೊಂದು ನಮ್ಮ ಎಡುಪುನ ಸೊತ್ತೊಂದು ಪನಡು ಎಂಚೆಂಚಿನ ಸೊತ್ತುలుಂಡು ನಾಯೇರು ಆದಿಪ್ಪು ಅತನ ಬೇತೆ ಬೇತೆ ಸೊತ್ತುಲು ನಂಗೆ ತೋಜುಂಡು. ಇಂಗ್ಲೀಷ್ ಲಿಪಿ ಉಂಡೆ ಡಾಕ್ಟ್ರೆ, ಇಂಗ್ಲೀಷ್ ಲಿಪಿ ಅತ್ತು ರೋಮನ್ ಲಿಪಿ, ಇಂಗ್ಲೀಷ್ಗೆ ರೋಮನ್ ಲಿಪಿ, ಎಂಕ್ಲೆಗೆ ಲಿಪಿ ಉಂಡು. ಇನಿ ನಮ್ಮ ಓಂ ಎಂಚಿನ ಬರೆಪನ ಅವು ತುಳು ಲಿಪಿ, ಇನಿ ಶ್ರೀ ಇಂದು ಎಂಚಿನ ಬರೆಪನ ಅವು ತುಳು ಲಿಪಿ. 2500 ವರ್ಷದ ಇತಿಹಾಸ ನಮ್ಮ ಅಪ್ಪೆ ಭಾಷೆ ತುಳುಕೊಂಡು ಅಂಚಿತ್ತಿನ ತುಳುನು ನಮ್ಮ ಮದತದ ಭಾರಿ ವೇದನೆ ಆಪುಂಡು. ಆಲೋಚನೆ ಮಲ್ಪುಲೆ ತುಳುವ ನೆಲಟ್ಟು ಸಂಸ್ಕೃತಗೂ ಲಿಪಿ ಕೊಡ್ತಿನ ಭಾಷೆ ಅವು ತುಳು. ಬಾಕಿ ಕಡೆ ಸಂಸ್ಕೃತಗೂ ಲಿಪಿಜ್ಜಿ, ಸಂಸ್ಕೃತಗೂ ದೇವನಾಗರಿ, ಕೊಂಕಣಿಗೆ ದೇವನಾಗರಿ, ದೇವನಾಗರಿ ಲಿಪಿಟೆ ಬಲಪುಂಡು. ಸರಿ ಆಲೋಚನೆ ಮಲ್ಪುಲೆ ಇನಿತ ದಿನ ಸ್ವತಂತ್ರ ಲಿಪಿ ಇತ್ತಿನ ಸ್ವತಂತ್ರ ಕ್ಯಾಲೆಂಡರ್ ಇತ್ತಿನ ಯಾನೆ ಕಡೆ ಬಂಡೆ ಜಗತ್ತದ ಆದಿ ಅಕ್ಷರ ಓಂಕಾರ ನಂಡ, ಆ ಓಂಕಾರ ತುಳು ಲಿಪಿ ಟುಪ್ಪುನು ನಂಡ ತುಳುತ ಪ್ರಾಚೀನತೆ ಏತು. ಇನಿ ನಮ್ಮ ಅಪ್ಪೆ ನಂಕ್ ಸಸರಾತಂಡು ಒಂಜಿ ವೇದಿಕೆಡಿನಿ ಭಾರಿ ಸಂತೋಷ ಕೊರನ ಪಾತ್ರದಾದ ಕೆಂಡ ಆತಮಲ್ಲ ಡಾಕ್ಟರ್ ನಾಣ್ಲ ಆತಮಲ್ಲ ಗವರ್ನರ್ ನಾಣ್ಲ ಆರ ಪಾತ್ರನ ತುಳುಟೆ, ನಿರೂಪಕಿಯರ ಪಾತ್ರನ ತುಳುಟೆ, ಮೂಲ ಸುಧಾರಿಕ ಸಭೆ ಸುಧಾರಿಕ ಮಲ್ತನಗಳ ಪಾತ್ರನ ತುಳುಟೆ. ಒಂಜೇ ಒಂಜಿ ವ್ಯಕ್ತಿ ಬಾಕಿ ಭಾಷೆಡ್ ಪಾತ್ರಂದೆ ಅಪ್ಪೆಗೆ ನಿಕಲು ಮಾನ್ಯತೆ ಕೊಡ್ತಾರೆ. ಐಕ್ಯ ನಿಕ್ಲೆಗೆ ಮಲ್ಲ ನಮಸ್ಕಾರ ಮಲ್ಪುವೆ. ಒಂದೇನು ದುಂಬುದ ದಿನೊಟ್ಲ ಬಳಕೆ ಮಲ್ಪುಲೆ, ದುಂಬುದ ದಿನೊಟ್ಲ ಬಳಕೆ ಮಲ್ತೊನ್ಲೆ ಬಂದುಳೇ ನಿಖಿಲ್ಡ ಕೈ ಮುಗಿದ ನಟ್ಟುವೆ. ಸರಕಾರ ಮಾತ ಭಾಷೆಯಲ್ಲಿ ಎನ್ಮನೆ ಪರಿಚ್ಛೇದಕ್ಕೂ ಸೇರದಂಡು ಸ್ವಾತಂತ್ರ್ಯ ಆಯಿನ ಸಂದರ್ಭಡು ಐದು ಬಕ್ಕ ರಡ್ಡು ಸಾರ್ತ ಮೂಜೆಕ್ಕಾನಗ ಸಂಸ್ಕೃತ ಕೊಂಕಣಿ ಪೂರ ಸೇರಿದ ಆಯ್ಕೊಂಡ ಅವ್ರ ರಾಜ್ಯ ಭಾಷೆ ಆದಿತ್ತನು ಬಿಡಿ. ಇನಿ ಕೊಡಗುಡು ಮಾತ್ರ ಕೊಡವ ಭಾಷೆ ಅಂಡವು ರಾಜ್ಯ ಆದಿತ್ತನು ಒಂಜಿ ಸಂದರ್ಭ ಐತ ಬಗ್ಗೆ ಪಾತ್ರೆಜ್ಜಿದ ಹಾಕೊಂಡ ನಮ್ಮ ದೇಶಗೂ ಸೈನಿಕರನ್ನು ಕೊಡ್ತೇನೆ ಅಂಚಿತ್ತ ನಾಡವು ಯೋಧರನ್ನು ಕೊಡ್ತೇನೆ ನಾಡು ಆಯ್ತ ಬಗ್ಗೆ ನಂಗೆ ಭಾರಿ ಹೆಮ್ಮೆಂಡು. ಅಂಡ ಒಂಜಿ ಜಿಲ್ಲೆ ಕೊಡಗು ಜಿಲ್ಲೆಡು ಮಾತ್ರ ಅಂಡ ತುಳು ಭಾಷೆ ಅಂಚತ್ತತೆ ವಿಶ್ವಡುಂಡು ತುಳು ಭಾಷೆ. ಆಲೋಚನೆ ಮಲ್ಪುಲೆ ಅಂಚಿತ್ತಿನ ತುಳು ಭಾಷೆಗೆ ರಡ್ಡು ಸಾರತ ಮೂಜೆಟ್ಟು ನಮ್ಮ ಪ್ರಧಾನಿ ವಾಜಪೇಯಿ ಉಪ್ಪುನಂಚೊತ್ತನ ಸಂದರ್ಭಡು ಡೋಗ್ರಿ ಮೈತಾಲಿ ಸಂತಿಲಿ ಬೋಡೋ ಈ ನಾಲು ಭಾಷೆ ದೊಟ್ಟಿಗೆ ಐನು ಭಾಷೆ ಎನ್ಮನೆ ಪರಿಚ್ಛೇದಕ್ಕೂ ಸರಿ ಬಾಕಿಲ್ಡುಂತದಿತ್ತುಂಡು ನಾಲು ಉಳಾಯಿ ಬೋಂಡು ಈ ತುಳು ಬಿದಾಯ ಬತ್ತುಂಡು. ದಾಯೆ ನಮ್ಮ ತುಳು ಬಂಡ ಮೆತ್ತೆನತೆ ನಂಗೆ ಚದಿ ಇಜ್ಜಿ, ನಮಗೆ ಹೋರಾಟದ ಗುಣ ಇಜ್ಜಿ, ನಮ್ಮ ಪುರಂಬಾಟ ಇಜ್ಜಿ, ನಮ್ಮ ಪುರ ಇಂಚೆನೆ ವೇದಿಕೆಡು ಬಾಕಿದಕ್ಲಿನ ಪುರದ ಮನುವ ಒಂಜಿ ಕೇರಳಕ್ಕೆ ಬೋಲೆಗೆ ಅವಳು ನಮ್ಮ ತುಳುಟು ಬಾತೆರಡಕುಲು ಅಕುಲು ಮಲಯಾಳಿ ಬಿಡ್ದು ಬೇತೆ ಭಾಷೆಡು ಬಾತೆರು, ತಮಿಳ್ನಾಡಿಗೆ ಬೋಲೆಗೆ ತಮಿಳು ಬಿಡ್ದು ಬೇತೆ ಭಾಷೆಡು ಬಾತೆರು ಜೇರು. ಅದೇ ಅಪಂಡ ನಮ್ಮ ಊರುಡು ಅಕ್ಕಲ್ನ ಭಾಷೆ ನಮ್ಮ ಬಾತಿರುವ ಒಂಜಿ ಕೇರಳಗೆ ನಮ್ಮ ಊರ್ದು ಉರ್ಪೆಲ್ಲರಿ ತಿಕ್ಕಾಡು ಇಜ್ಜಿ, ನಮ್ಮ ಊರ್ದ ತೆನಸ್ ತಿಕ್ಕಾಡು. ಅಂಡ ನಮ್ಮ ಊರುಡು ಮಾತ ಕಡಿತ ತೆನಸ್ ನಮ್ಮ ಊರುಡು ತಿಕ್ಕೊಂಡು ಅಕಲ್ನ ಆರೈಕೆ ನಮ್ಮಲ್ಪ ನಮ್ಮ ಸೋತಿನಿ ನೆಟ್ಟು ನಮ್ಮ ನಮಕ್ ಹಠ ಚದಿ ಪೊರ್ಂಬಾಟ ಅಪ್ಪೇನ ದೆರ್ಪು ನೆಟ್ಟಿಜ್ಜಿ ನಮ್ಮ ಯಾಂದಿಕ್ಕಳ್ಳ ಕೈ ಮುಗಿದ ನಟ್ಟುನು ದುಂಬುದ ದಿನಕಲಿಡು ಈ ಲಯನ್ಸ್ ಸಂಸ್ಥೆ ಉಂದು ಎಂಚ ಮುಲ್ತ ಜಿಲ್ಲೆದ 317 ಡಿ ಎಂಕ್ ಗೀತೆ ಗೊತ್ತಿಪ್ಪುನ ಐತ ಬಗ್ಗೆ ಗೊತ್ತುಜಿ. ಅಂತಾರಾಷ್ಟ್ರೀಯ ನಿಖಲ್ನ ಲಯನ್ ಸೇವಾ ಸಂಸ್ಥೆ ನಿಖಲು ನಿಖಲ್ನ ಅಪ್ಪೆ ಭಾಷಾಯಿನಂಚಿತ್ತನ ತುಳುಕು ಒತ್ತು ಕೊರ್ಲೆ ಒತ್ತು ಕೊರ್ಲೆ ಎಂಕೇತ ಬಂಗ ಒಂದುಂಡು ಕೆಂಡ ರವೀಂದ್ರಣ್ಣ ಗೊತ್ತುಂಡು ಸರಕಾರ ಇನಿ ತುಳುಕು ಕೊರ್ತೀನಿ ಖಾಲಿ ಒಂಜಿ ಅಕಾಡೆಮಿ ಮಾತ್ರ ತುಳು ರಾಜ್ಯಾದಿತ್ತಂಡು ಒಂಜಿ ಕಾಲುಡು ಕೃಷ್ಣದೇವರಾಯೇ ಆಯ ತುಳುವರಸೆ ಆದಿತ್ತೆ ಒಂಜಿ ತುಂಡು ಕೇರಳಗೆ ಪೋಂಡು ಒಂಜಿ ತುಂಡು ತಮಿಳ್ನಾಡಿಗೆ ಪೋಂಡು ಒಂಜಿ ತುಂಡು ಮಹಾರಾಷ್ಟ್ರಗೆ ಪೋಂಡು ಒರಿನಂಚಿತ್ತನ ತುಳುವ ನೆಲ ತುಳು ನೆಲ ಆದಿಂದ ಇಜ್ಜಿ ಇತ್ತ ಇಪ್ಪುನು ಕರ್ನಾಟಕ ಕರಾವಳಿ. ಜಿಲ್ಲಾಡಳಿತ ಒಂಜೇ ಒಂಜಿ ತುಳು ಕಾರ್ಯಕ್ರಮದ ಮಲ್ಪುಜಿ ತುಳು ಅಕಾಡೆಮಿ ಬುಂಡ ತುಳುಕು ದಾಲ ಇಜ್ಜಿ ದಾಲ ಇಜ್ಜಿ ನಿಕುಲ್ ಲಕ್ಕವಡು ಪ್ರತಿ ಒಂಜಿ ಕಾರ್ಯಕ್ರಮ ಮೂಲ ಎಂಚ ಬಚ್ಚಿರೆ ಬಣ್ಪುನ ಕಾರ್ಯಕ್ರಮ ಮುಖೇನ ಲಕ್ಕ ಇರ ನೆತ್ತ ಬಗ್ಗೆ ಜಾಗೃತಿ ಆವಡು ಈ ಸರ್ತಿಯಾನ ನಮ್ಮ ಕರಾವಳಿ ಉತ್ಸವಡು ತುಳುವಪ್ಪೆನ ತೇರಿಯಾನ ಒಯ್ತದಿತ್ತೆ ಉಂದೇನ ನಿಕುಲು ದುಂಬುಕೊನೇರು ನಿಕುಲು ಸಹಕಾರ ಕೊರಡು ಆತ ಮಾತ್ರ ತಂದೆ ಕರ್ನಾಟಕ ಕರಾವಳಿ ಉತ್ಸವ ಅವು ತುಳುನಾಡು ಉತ್ಸವ ಅವಡು ಯಾನ ಮಾತ ಲಯನ್ಸ್ ಸಂಸ್ಥೆದ ಈ ಸಿಂಹಲ್ದ ಕೈ ಮುಗಿದ ನಟ್ಟುವೆ ನಮ್ಮ ತುಳುನಾಡದ ಸ್ವಾಗತ ದ್ವಾರ ವಿಮಾನ ನಿಲ್ದಾಣ railway station bus stand ಇಡೀ ಏರುಪುರ ನಮ್ಮ ನೆಲಕ್ಕೆ ಬರ್ಪೇರ ಅವಳು ಅವು ತುಳುನಾಡು ವಿಮಾನ ನಿಲ್ದಾಣ ಅಂದಾವಡು ತುಳುನಾಡು ರೈಲ್ವೆ ಸ್ಟೇಷನ್ ಅಂದಾವಡು ತುಳುನಾಡು ಬಸ್ ಸ್ಟ್ಯಾಂಡ್ ಅಂದಾವಡು ದೈವ ದೇವೇರ್ನ ಪುದರ ದೀಪನಂಚಿತ್ತಿನ ಅಕ್ಕಲ್ಡಲ ಕೈ ಮುಗಿದು ಬಂತೆ ಅನ್ಮರಣಿ ಏರು ಐಕೆ ಏರು ಹೋರಾಟ ಮಲ್ತೇರಿ ಕೋಟಿ ಚೆನ್ನೈ ಪುದರ್ ಅಕ್ಕಲ್ಡಾನ ಮೋಕೆಡು ಪಾತಿರದೆ ಅಣ್ಣ ಒಂಜಿ ವೇಳೆ ದೈವ ದೇವರ್ನ ಪುದರ್ದಿಂಡ ಅವಲ್ದಾಲ ಹೆಚ್ಚೆಮೆಂಡ ಆ ಅವಳು ಏರ್ಲ ನೆರಿಯರ್ಡ ದೈವಗು ನೆರ್ಲೆ ಕಾಪು ಐಡ್ದು ತುಳುನಾಡು ವಿಮಾನ ನಿಲ್ದಾಣ ಅವಲಿತ್ತಿನ ಟರ್ಮಿನಲ್ಗೆ ಕೋಟಿ ಚೆನ್ನಯ್ಯ ಟರ್ಮಿನಲ್ ವೀರರಾಣಿ ಅಬ್ಬಕ್ಕ ಟರ್ಮಿನಲ್ ಅದೇ ಅತ್ತಂಡ ಬೇತೆ ಬೇತೆ ದೇವೇರ್ಕಲ್ನ ನಮ್ಮ ಬಾಹುಬಲಿ ಟರ್ಮಿನಲ್ ದಿಲೆ ಔದಿಕ ಟರ್ಮಿನಲ್ಗೆ ಅಪ್ಪಗ ದಾಲ ಸಮಸ್ಯೆ ಬರ್ಪೂಜಿ ಈ ಪೊರ್ಮಾಟ ನಮಕ್ ಜಾತಿ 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 ಬಣ್ಪ ರಾಜಕೀಯ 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 ಬಣ್ಪ ನಮ್ಮ ಅಪ್ಪೆ ಭಾಷೆ ತುಳುತಮಿತ್ತು ನಂಕದಾಯ ವ್ಯಾಮೋಹ ಇಜ್ಜಿ ನಂಕದಾಯ ವ್ಯಾಮೋಹ ಇಜ್ಜಿ ಬೇನಿಡ ಪನ್ಪು ನಾವು ನಿಕಲ್ಡ ಸಾಧ್ಯತೆ ಉಂಡು ಕೈ ಮುಗಿದ ನಟ್ಟುನು ಜಿಲ್ಲೆಡು ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯಪ್ಪನ ಸದಸ್ಯ ಆದಿತ್ತೆ ಆ ಸಂದರ್ಭಡು ತೃತೀಯ ಐಚ್ಛಿಕ ಭಾಷೆ ಅದು ತುಳುನೆಂಕುಲು ಪಠ್ಯೋಕನತಿತ್ತ ಟೀಚರ್ಸ್ ನಗಲೆ ಸಂಬಳ ಕೊರ್ಪುನಂಚಿತ್ತನ ಪರಿಸ್ಥಿತಿ ಎಂಕ್ಲಿಗೆ ಭಾರಿ ಬಂಗೋಡುಂಡು ಆಂಡಲ ಎಂಕುಲು ಅవి ನಡಪ ಉಲ್ಲ ನಂಕ್ ನಮ್ಮ ವಿಶ್ವಾಸ ಏಫಲ ಫಲ ಕೊರ್ಪುಂಡು ಇನಿ ಈತ ಅಂತಾರಾಷ್ಟ್ರೀಯ ಮಟ್ಟಡು ಲಯನ್ಸ್ ಕಾರ್ಯಕ್ರಮ ಮಲ್ತಣ್ಣ ನಂಕದಾದ ಫಲ ನಂಗೆ ಕೊಟ್ಟುಡು ಗರ್ತದೆ ಬಟ್ಟಿಡು ತುಂಬೆರುಂಡ ಅಂದು ಕೇಂಡ ದಾಲೈಜ್ಜಿ ಮಾನಸಿಕವಾಯಿನಂಚಿತ್ತ ನೆಮ್ಮದಿ 10 ಜನಕ್ಕೆ ಉಪಕಾರ ಮಲ್ತೆ ಪಣಪುನಂಚಿತ್ತನ ಕೃತಾರ್ಥದ ಭಾವ ಅವು ನಮನಿ ಏಪಲ ಕಾತೊಂದು ಬರ್ಪುಂಡು ಬಂದುಳೆ ಅಪ್ಪೆನ ಪೇರಿತ್ತಂಡ ಅಪ್ಪೆನ ಬಾಲೆಗೆ ಮಾತ್ರ ನಾಯಿದ ಕೆರ್ನೆಲ್ದ ಪೇರು ನಾಯಿದ ಕಿನ್ನಿಗೆ ಮಾತ್ರ ಅಂಡ ಗೋವುದ ಕೆರ್ನೆಲ್ದ ಪೇರು ಸಕಲ ಜೀವಜಂತುಳಿಗೆ ಸಮರ್ಪಿತಾಪುಂಡು ನಿಕ್ಕಲ್ನ ಎಡೇನ ಬೆಗರ್ ಜಪಡಾಯಿನಂಚಿತ್ತನ ಈ ಪನವು ಅಪಾತ್ರೆರಿಗೆ ಸಂದುನತ್ತು ಸಪಾತ್ರೆರಿಗೆ ಸಂದುನು ಐಕ್ಯಬೋಡಾದು ಸಕಲ ಸಂಕಷ್ಟದ ಕಲೆಗೊಂದು ಸಮರ್ಪಿತ ಅದು ತನ್ಮುಖೇನ ಜಗತ್ತಿಡು ನಿಖಲ್ನ ಕೀರ್ತಿ ಬರ್ಪು ನೆರ್ದಲ ನನ್ನ ದುಂಬುದ ಯುಗ ಉಂಡತ್ತೆ ಅತ್ತಂಡ ದುಂಬುದ ಜನ್ಮ ಉಂಡತ್ತೆ ಅತ್ತಂಡ ಆಲೋಕ ಅಂದ ನಂಬುವತೆ ಅವಲಾನ್ಲ ನಿಖಲೆಗೆ ಎಡ್ಡೆ ತಿಕ್ಕೊಂಡು ಐತೊಟ್ಟಿಗೆ ಜೀವನದ ಕಡೆ ಕ್ಷಣವರೆ ಮುಟ್ಟೋ ಆರೋಗ್ಯ ನೆಮ್ಮದಿದ ಬದುಕು ನಿಖಲೆಗೆ ಆಪುಂಡು ಮೂರನೇದ ದಿನ ಪಂಡಿರ್ ರವೀಂದ್ರನ ಪಂಡದಿತ್ತೆ ನೀಡ ಕಾರ್ಯಕ್ರಮ ಬರ್ಪೆ ಆಂಡ ಮೂರನೇ ದಿನ ಕಾಂಡೆ ಕಾರವಾರಗು ಕಾರ್ಯಕ್ರಮಗು ಪೋನಗ ಯಮೆ ರಪ್ಪಲೆತ್ತಿ ಸುಯ್ಯ ಪೋಯಿನಿ ಯಮಲೋಕವು ಯಮಲೋಕಗು ಪೋದಾನಗ ಯಮೆ ಪುರ್ತುನಿ ಪಾಪನೆಜ್ಜ ನಿಂಡ ಪುಣ್ಯಲೆಜ್ಜಿ ಮಾರೆ ಪಾಪಲೆಜ್ಜಿ ದಯಗಂಡ ಮೇಯ್ಟ್ ಮಾಸಲೆಜ್ಜಿ ನಿಂಡ ಕೈಟ್ ಕಾಸಲೆಜ್ಜಿ ನಿನ್ನ ಮೇಯ್ಟ್ ಮಾಸಲೆಜ್ಜಿ ಕೈಟ್ ಕಾಸಲೆಜ್ಜಿ ನಿನ್ನ ನಾಲೈದು ಗಂಟೆ ಸರಸ್ವತಿ ಮಾತ್ರ ಐಟ್ ನಲ್ಲಂತೆ ಬೇರೆ రెండు ಪುರ್ತು ಬಿದೆ ನೂಕಿನಿ ಬಂಡ ಕಾಂಡೆ ಆಕ್ಸಿಡೆಂಟ್ ಆದಿತ್ತನು ಅವು ಎನ್ನ ಕಾರು ಪೊಡಿ ಪೊಡಿ ಆದಿತ್ತನು ಯಾನ ಬದುಕಿನಿ ಆರು ಪುರ್ತುನುಕಿನಿ ನಿನ್ನ ಮೇಯ್ಟ್ ಮಾಸಲಜ್ಜಿ ಕೈಟ್ ಕಾಸಿಲಜ್ಜಿ ಪೋಲ ನಾಲೈದ ಕೊಡಿಟ ಸರಸ್ವತಿ ಮಾತ್ರ ಉಂಡು ಐಟ್ ಏರೆಗಾನ್ಲ ರಡ್ಡಿ ಅಡ್ಡೆ ಪಾತೆರೆ ಬಣ್ಲ ಅಂಚನೆಲ್ಲ ಲಯನ್ಸ್ದ ಕಾರ್ಯಕ್ರಮ ಉಂಡು ಅವಲು ಪೋದು ರಡ್ಡೆ ಪಾತೆರೆ ಬಣ್ಣದ ಬಲ ಪುರ್ತು ನೂಕಿರು ಅಂಚಾದ ಇಡೆ ಬೈದೆ ಅಂಚಾದ ಇಡೆ ಬೈದೆ ಬಂದುಳೆ ದುಂಬುದ ದಿನೊಕ್ಕಲೆಡು ನಿಕಲು ಮಾತೆರ್ಲ ಒಟ್ಟಾದು ಕರ್ನಾಟಕ ಘನ ಸರಕಾರದ ನಮ್ಮ ಮಾತೆರ್ಲ ಭಿನ್ನಪ ಮಲ್ಪನ ಪೊರ್ತುಂಡು ತುಳು ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಅವಳು ಅವು ಎನ್ಮನೆ ಪರಿಚ್ಛೇದಕ್ಕೂ ಸೇರಡು ಯಾಕೆ ಮಾತ ಧರ್ಮದಕ್ಕೂ ಸೇರಡು ಅಣ್ಣ ಬ್ಯಾರಿ ಭಾಷೆಡ್ಲ ನೂದೆಟ್ಟು 80% ಅಜ್ಪ ಪ್ರತಿಶತ ತುಳು ಲಿಪಿಯಪ್ಪ ತುಳು ಭಾಷೆನೆ ಅಂಚಾದ ಮಾತ ಧರ್ಮದಕ್ಕಲ್ಲ ಸಾಕಾರ ಕೊರಡು ಬಂದು ಕೇಂಡೊಂದು ಎಲ್ಲಂಜಿ ಬರ್ಪುನ ಜನಗಣತಿದ ಸಂದರ್ಭಡು ನಿಖಲ್ನ ಜನಗಣತಿದ ಅಪ್ಪೆ ಭಾಷೆ ತುಳುಂದೆ ಬರೆದು ನಿಖಲು ಸಹಕಾರ ಕೊರಲೆಂದು ಕೇನೊಂದು ಬಂದುಳೆ ಬೊಟ್ಟೊಡು ತುಳುವ ತೆಂಬರಿನು ನಟ್ಟುವೆ ತುಳುವಪ್ಪೆ ಯಾನಿರೇನು ಜಡಪತಿ ನಕಲೇನು ಕುರ್ಕುದು ಲಕ್ಕಲ ನಂಜಿನರಕಟ ತೊರ್ತು ಗಿಡಪುಲ ಕಂಟ್ಯೊನು ದಾಪುನ ಕಂಟಕ ಕರಿಪುಲ ಒಟ್ಟುಗು ಬದುಕುನ ಗೇನ ಈ ಕೊರ್ಲ ಉದಿಯ ಬೆನುಡು ಗಾಳಿ ಕಡಲದ ಉಳಯಿ ಪುಟ್ಟವು ಇಗೇನ ಉಡಲದ ಉಳಯಿ ಯಾನು ಯಾನು ಯಾನನ್ಪೆ ಅಮ್ಟು ಪೋವೊಡೊಪಿದಯಿ Meggi ಪಲಯೆ ನಂಟು ಪುಟ್ಟವಡಿನಿಯಿ ಬೊಟ್ಟೊಡು ತುಳುವ ತೆಂಬರಿನು ನಟ್ಟುವೆ ತುಳುವಪ್ಪೆ ಯಾನಿರೇನು ಡೆನ್ನ ಡೆನ್ನ ಡೆನ್ನನ್ಪಿ ಸೊರಲಕ್ಕನಗ ಎನ್ನ ಎನ್ನ ಎನ್ನನ್ಪಿ ಬಂಟು ಬಲಿಪುನಗ ನಮ್ಮ ನಮ್ಮ ನಮ್ಮನ್ಪಿ ಉರೆಲುರಿಪುನಗ ಮೈಮೆದ ಮಾಯ ಈ ನೆಲಟೆ ನಲಿಪುನಗ ಬೊಟ್ಟೊಡು ತುಳುವ ತೆಂಬರಿನ ನಟ್ಟುವೆ ತುಳುವಪ್ಪೆ ಯಾನಿರನ ಪಂಡ ಪಂಡೊಂದು ಇನಿ ಅಪ್ಪೆ ಭಾಷೆ ದಿನ ಎನ್ನ ತಂಗಡಿ ಮರ್ಮಲಳ್ಳುಳ್ಳೇರು ಅಕ್ಲೆಗೊಂಜಿ ಸೋಕುದ ಅಪ್ಪೆನ ಕಬಿತೆ ಪಂಡದ ಪಾತೆರದ ವಿರಾಮ. ಸರಿಯತ್ತು ಬಾಲೆಯಿ ಪೋಪುನ ತಾದಿ ಪೋವಡು ತೂಲಪ್ಪೆ ಈ ತಾದಿ ಪೋವಡು ತೂಲಪ್ಪೆ ಈ ತಾದಿಡು ಪೋಯಡ ಕೋಡೆತ್ತು ಬದುಕದ ಕೈಗಾಡಿ. ಸರಿಯತ್ತು ಬಾಲೆಯಿ ಪೋಪುನ ತಾದಿ ಪೋವಡು ತೂಲಪ್ಪೆ ಈ ತಾದಿ ಪೋವಡು ತೂಲಪ್ಪೆ ಈ ತಾದಿ ಪೋಯಡ ಕೋಡೆತ್ತು ಬದುಕದ ಕೈಗಾಡಿ. ಬುಳೆಪಿ ಜವ್ವಣದ ಪೊಣ್ಣು ಈ ಮಗ ಅರಳದುಂತು ದಿನ ಪುರ್ಪೋ ಮಗ ಅರಳದುಂತು ದಿನ ಪುರ್ಪೋ ಮಗ ನಿನ್ನ ಲಕ್ಷ್ಮೀ ದೇವಿನ ಸುರ್ಪೋ ಮಗ. ತಾಮರೆದ ಐಸಿರದ ಮೋನೆದ ಅಳಪ್ಪೆ ಉದಿಪಿ ಸೂರ್ಯನ ಲೆಕ್ಕ ತೆಲಿಕೆಪ್ಪೆ ಉದಿಪಿ ಸೂರ್ಯನ ಲೆಕ್ಕ ತೆಲಿಕೆಪ್ಪೆ ನಿನ್ನ ಆಣು ಮೈರುದ ನಲಿಕೆಪ್ಪೆ ಮೈರು ಬಂಡ ನವಿಲವ ಆಣು ಮೈರುದ ನಲಿಕೆಪ್ಪೆ ಪರಪಿ ತುದೆ ತೋಲೆಕ್ಕ ಬದುಕಪ್ಪೆ ಪೊಣ್ಣನ ಬಲಿಪಿ ಉರೆ ತೋಲೆಕ್ಕ ಮನಸಪ್ಪೆ ಉರೆ ಪಂಡ ಜಿಂಕೆವ ಬಲಿಪಿ ಉರೆ ತೊಕ್ಕ ಲೆಕ್ಕ ಮನಸಪ್ಪೆ ಬಲಿಪಿ ಉರೆ ತೋಲೆಕ್ಕ ಮನಸಪ್ಪೆ ಪೊಣ್ಣನ ಮಣ್ಣ ಕಂದೆಲದಲ್ಕೋ ಸೀಲಪ್ಪೆ ಪೆದ್ಯಪ್ಪೆ ಅಮ್ಮೆರಡ ಮೋಕೇನು ದೀಲಪ್ಪೆ ಕಂಡಾನೆಡ ದೇವೆರನು ತೂಲಪ್ಪೆ ಪೆದ್ಯಪ್ಪೆ ಅಮ್ಮೆರಡ ಮೋಕೇನು ದೀಲಪ್ಪೆ ಕಂಡಾನೆಡ ದೇವೆರನ ತೂಲಪ್ಪೆ ಕಂಡಾನೆಡ ದೇವೆರನ ತೂಲಪ್ಪೆ ಈ ತರೆನು ಮಾಮಿ ತಮ್ಮಲಿಗೆ ತಗ್ಗಾಲಪ್ಪೆ ಜೋಕುಲೇನ ತಾಂಗೊಂದು ಬುದ್ಧಿ ಗಜ್ಜೋನು ಪನ್ಲ ಸುರುತ್ತ ಇದ್ಯೋನು ಈ ಕೊರ್ಲ ಸುರುತ್ತ ಇದ್ಯೋನು ಈ ಕೊರ್ಲ ನಿರೆ ಕರೆಟ್ ಪಿರ್ತಿ ಇಸ್ವಾಸುಡು ದಿನ ಕರಿಲ ಈ ಪಾಠ ನಿಕ್ಲ ಜೋಕ್ಲೆ ಕೊರಿಯರ್ ನಂಡ ಡೈವರ್ಸ್ ಆಪುಜಿ ಕಲ್ತಿನ ಜೋಕ್ಲೇರ್ದು ಸುಸೈಡ್ ಆಪುಜಿ ಇಂಚಿತ್ತಿನ ಪಾಠ ಇಲ್ಲ ಇಲ್ಲಡೆ ನಮ್ಮ ಜೋಕ್ಲೆಗೆ ಸಂಸ್ಕೃತಿಯ ಪಾಠ ಕೊರ್ಕ ಪಣಪಿನ ಪಾತೆರ ಪಂಡೊಂದು ಒಂಜಿ ಸಾಮಾನ್ಯ ಎಲ್ಲಿಯ ವ್ಯಕ್ತಿ ಎಲ್ಲಿಯ ತರೆಕ ಮಲ್ಲ ಮುಂಡಾಸು ಕಟ್ಟದೇರಿ ಎಲ್ಲಂಜಿ ಮಾರ್ಚ್ 7 ತಾರೀಕಿಗೆ ದೂರದ ಕೆಂಪೇಗೌಡ ನಾಡಿಡು ತುಳು ಭಾಷೆದ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ನಡಪೆರಂಡು. ಸಾಧಾರಣ ಒಂಜಿ 45 ಜನಕ್ಕೆ ಪಂಡ 30 ಚಿಲ್ಲರೆ ಜನಕ್ಕಿಪ್ಪುನು ಈ ಸರ್ತಿ ಮೂಜಿ ಪ್ರಶಸ್ತಿ ಎಕ್ಸ್ಟ್ರಾ ಬಾಲ ಪ್ರಶಸ್ತಿ ಯುವ ಪ್ರಶಸ್ತಿ ಸಂಘಟನಾ ಪ್ರಶಸ್ತಿ ಕೊರಂದುಲ್ಲ. ಈತನೇಟ ಪರತಾರೆಗೆ ಮಾತ್ರ ನೀರ್ಮೈತು ಅಂತೇರಿ ಈ ಸರಿ ಎಂಕ್ಲೆ ಯುವ ತಾರೆಗೆ ದೈತಾರೆಗೆ ಸಂಘಟನೆಗೆ ನೀರ್ಮೈಪನ ಪ್ರಯತ್ನ ಮಲ್ತದ ಸಂಕಷ್ಟೊಡಿತ್ತಲ್ಲಿ ಈ ಸರ್ತಿ ಮಲ್ಪೊಡುಂದುಂಡು ಒಂದು ಎಂಕಲ್ನ ಈ ಸರ್ತಿದ ಪ್ರಯತ್ನ ಎಂಕ್ಲಿಗೆ 18 ಜನ ಎಡ್ಡೆ ಸದಸ್ಯರು ತಿಕ್ಕದೇರಿ ಐತ ಒಟ್ಟಿಗೆ ಒಂದಿನ ದಾಯ ಪಣಂದುಳ್ಳೆ ಕೆಂಡ ನನ್ನ ದುಂಬುದ ದಿನಕ್ಲಿಡು ಇಂಚಿತ್ತಿನ ತುಳು ಕಾರ್ಯಕ್ರಮ ಅದ್ಭುತವಾದ ಮಲ್ತೊಂದು ಬತ್ತರಡ ಆ ಪ್ರಶಸ್ತಿಗೆ ಲಯನ್ಸ್ ಸಂಸ್ಥೆಲ ಭಾಜನ ಆಪುಂಡು ಕರ್ನಾಟಕ ಸರ್ಕಾರದ ಐಕ್ಯ ಬೋರ್ಡ್ ಅದು ನಿಕುಲು ನಿರಂತರವಾದ ತುಳುತ ಕಾರ್ಯಕ್ರಮ ಅಲ್ಪಲೆ ದುಂಬುದ ಗುರುಕಾರ್ಯ ರಾಪಿನಕಲ್ಡ ಪಂತೆ ಎಂಗ್ಲ ಅಕಾಡೆಮಿ ನಿಕ್ಲಿಗೆ ಎಂಕ್ಲದ ಏತ್ ಸಾಧ್ಯತೆ ಉಂಡು ಎಂಕಲ್ಡ ಎಂಚಿನ ವ್ಯವಸ್ಥೆ ಉಂಡು ಆ ಕೊಡುಗಲೇನು ಕೊರಪ ಲಯನ್ಸ್ ಸಂಸ್ಥೆ ಒಲ್ಲ ಲೈಬ್ರರಿ ಮಲ್ಪುಂಡ ಎಂಕಲ್ನ ಅಕಾಡೆಮಿ ಪ್ರಕಟಿದ ಪ್ರತಿ ಒಂಜಿ ಪುಸ್ತಕನ ಉಚಿತವಾದ ಕೊರಪ.